ನೀ ಬ್ಲಡ್ ಟೆಸ್ಟ್ ಮಲ್ತೆ ಬಿ ಪ್ಲಸ್ ಬತ್ತಂಡು ಅಂದ ನೆಕ್ಸ್ಟ್ ಟೈಮ್ ಪೋನಾಗ ಸರಿಯಾದ ಓದುದು ಪೋಲ ಎ ಪ್ಲಸ್ ಅಂಡಲ ಬರ್ಪುಂಡು ಅಕ್ಕ ಎಂಕ್ಲ ರಿಸಲ್ಟ್ ಬತ್ತಂಡು ಯಾನ್ ಪಾಸ್ ಆಯ ಓ ಅಂದ ಬೊಕ್ಕ ನಿನ್ನ ಫ್ರೆಂಡ್ಸ್ ಪೂರ ಪಾಸ್ ಆಯರಾ ಎಂಕ್ಲ ಕ್ಲಾಸ್ಡ್ ಮಾತ ಎಲ್ಲ ಪಾಸ್ ಆಯರ್ ಅಂಡ ಒರಿಯನು ಬುಡ್ದು ಅಯ್ಯೋ ಪಾಪ ಏರಿಯಾವು ಎಂಕ್ಲನ ಟೀಚರ್ ಆರು ನಾನಲ್ಲ ಆ ಕ್ಲಾಸ್ ಡೆ ಪಾಠ ಮಂತೊಂದುಲ್ಲೇರು ಅಕ್ಕ ದಾದ ಮಂತೊಂದುಲ್ಲ ಕಾರ್ ರೇಸ್ ಗೊಬ್ಬೊಂದುಲ್ಲೆ ಡಿಸ್ಟರ್ಬ್ ಮಲ್ಪೊಡ್ಚಿ ಅಕ್ಕ ನಿನ್ನ ಫ್ರೆಂಡ್ ಅಮೇರಿಕಡ್ ಕಾರ್ ದೆತ್ತಲ್ಲತ ಐತ ಪುದರ್ ದಾದ ಹಾ ಕಾರ್ದ ಪುದರ್ ಮರತು ಪೋಂಡು ಟೀರ್ದು ಶುರು ಆಪುಂಡ ದಿಪ್ಪೊಡು ದಾದ ಟೀರ್ದು ಶುರು ಆಪುಂಡ ಎಂಕ ಗೊತ್ತಿತ್ತು ಲೆಕ್ಕ ಕಾರ್ ಪುರ ಪೆಟ್ರೋಲ್ ಡೀಸೆಲ್ ಇರ್ದು ಸ್ಟಾರ್ಟ್ ಆಪುಂಡು ಅಯ್ಯೋ ಇಂದಯ ರಂಜು ಎನ್ನ ಫ್ರೆಂಡ್ ಅಮೇರಿಕಡ್ ಇಪ್ಪುನತ ಯಾನ ಪೋದು ಅಮೇರಿಕಡ್ ಸೆಟ್ಲ್ ಆಡು ಪಂದು ಯೋಚನೆ ಮಲ್ತು ಒಂದುಲ್ಲ ಎಂದ ಮಸ್ತ್ ಕಾಸು ಬೋರ್ಡ್ ಆಪುಂಡತ ಅಯ್ಯೋ ಇಜ್ಜಿ ಯೋಚನೆ ಮಲ್ಪೆರೆದಾಯ ದುಡ್ಡು ಬೋರ್ಡು ಇಂದದೆ ಇಡೆ ಪಾಲ ಹಾ ದಾದಕ್ಕ ತಾರೆ ಮಸ್ತ್ ಬೇನೆ ಒಂದುಂಡು ಈ ಮಾತ್ರೆ ಕೊನಲ ಪೋ ಹಾ ಆವಾವ್ ಅರ್ಧ ಗಂಟೆ ಅಂಡ್ ಪೋದು ನನಲ ಬೈಜ್ಜಲ್ ಯಾನ್ ಸೈಪೆ ನಾಂದು ಇಂದ ದೆತೋನಕ್ಕ ಒಂಜಿ ಮಾತ್ರೆ ಕೊನೆಯರೆ ಪನ್ನಿಕ್ ಈತ್ ಪೊರ್ತು ಬೋಡ ಅವು ದಾದಾಂಡ್ ಪಂಡ ಅಂಗಡಿದಾಯ ಪಂಡೆ ಈ ಮಾತ್ರೆ ಮಸ್ತ್ ಹೈ ಡೋಸೇಜ್ ಖಾಲಿ ಬಂಚಿಗೆ ದೆತೊನರೇನೆ ಬಲ್ಲಿ ಪೇರ್ ಪರ್ದು ದೆತೊನೊಡು ಒಂದು ಪಂಡೆ ಐಕದಾಯ ಲೇಟ್ ಪೇರ್ ನಾಡೊಂದು ಪೋದು ಪೇರ್ ಪರ್ದು ಅರ್ಧ ಗಂಟೆ ವೆಯ್ಟ್ ಮಲ್ತದ ಐಬೊಕ್ಕ ಮಾತ್ರ ದೆತೊನ್ಯಾನ್ ಇಂದದೆ 24 ಗಂಟೆಲ ಮೊಬೈಲ್ ಒತ್ತೊಂದು ಕುಲ್ವತ ಎಡ್ಡೆ ಓದುದು ಅಪ್ಪ ಅಮ್ಮಗೊಂಚೆ ಎಡ್ಡೆ ಪುದರ್ ಕನವಡು ದಾಯೆ ಇತ್ತೆತ್ತಿನ ಪುದರ್ ಸೋಕಿಜ್ಜ ಅಕ್ಕ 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 ಈ ಮೂಲುಲ್ಲನಾ ದಾದಯ ಈ ತಮಸ್ಸಾರಡ್ ಬರೊಂದುಲ್ಲ ಎನ್ನ ಫ್ರೆಂಡ್ ಪಿಂಕಿ ಉಲ್ಲಲತ್ತ ಆಲ್ ಎಕ್ಸಾಮ್ ಉಂಡು ಫೈಲ್ ಆಯಲಂದು ಪೆಟ್ರೋಲ್ ಪರ್ತಲ್ ಇತ್ತೆ ದಾದ ಮನ್ಪುನಿ ಯಬೇ ಆತೇತ ಒಂಜಿ 80 ಕಿಲೋಮೀಟರ್ ಬಲಿಪೆರೆ ಪನ್ ಅಕ್ಕ ದಾದದೆ ನಿನ್ನ ಯಾನೊಂದಿ ಕ್ವಶನ್ ಕೇನ್ವೆ ಈ ಆನ್ಸರ್ ಪನವ ಹಾ ಕೇನ್ ಗುರುಗಳು ಕೆಳಗಡೆ ನಿಂತಿದ್ದಾರೆ ನೀನು ಇಂಗ್ಲಿಷ್ ಪನ್ ಮಿಸ್ ಅಂಡರ್ಸ್ಟ್ಯಾಂಡಿಂಗ್ ಮಿಸ್ಅಂಡರ್ಸ್ಟ್ಯಾಂಡಿಂಗ್ ಅಯ್ಯೋ ಏರ ಬತ್ತೇರಿ ಏರಿಂದೋರ ಪೋ ತೂಲ ಹಾ ತೂಪೆ ಕ ಪಿದಾಯಿ ಡೊನೇಷನ್ ಕೇನೊಂದು ಬೈದೇರು ಅಂದ ದಾದ ಡೊನೇಷನ್ ಏರ ಸ್ವಿಮ್ಮಿಂಗ್ ಫೂಲ್ ಕಟ್ಟಾವೇರಿಗೆ ಓ ಅಂದ ಅಂಚಂಡ ಪೋ ಒಂಜಿ ಬಕೆಟ್ ನೀರ್ ಕೊರು